ಅಪರೂಪದ ಕೋರಿದ ಕಜಿಪಾವೊಂದುಂಡು. ಫಸ್ಟ್ಗೆ ಪಾಡ್ದು ತಿನ್ಪುಜರಂದ ಒರ್ತುಂಡು. ಹಾ, ಪಾಡ್ಲಿ, ಒಂದು ಪೂರ ಪಾಡ್ಲಿ. ಒಂದು ಏತ್ ಏತ್ ಪಾಡ್ರ? ಅವು ಪೂರ ಬರ್ಪುಣ ಮರ ನೆಟ್, ಅವು ಪೂರ ಬರ್ಪುಣ. ಪೂರ ಪಾಡು. ಬೆಳ್ಳುಳ್ಳಿ, ಒಂದು ನೀರುಳ್ಳಿ, ಶುಂಠಿ ಕಾಯಿ, ಇದು ಪೂರ ಪಾಡ. ಈ ಪಾಡದ ಮನ್ನ ಫನ್. ಒಂದು ಪೂರ ಪಾಡ. ಯೂಟ್ಯೂಬ್ ಇಂಚ ಹೋಣ ಮರ. ಆಯ್ತು, ಬರೆಯಡು. ಗಂಡನಲ್ಲಿ ಕೇಳಿ ಅಡುಗೆ ಮಾಡುವ ವಿಧಾನ. ಇದನ್ನು ಈ ಯಾಕೆ ಯಾರು ವರ ರೆಡಿ ಮಗುಪುವರ? ಕೇರಳ. నేను ಆ? నేను ಮಿಕ್ಸ್ ಮಾಡ್ಬೋದು ಅವೇ. ಇದು ಅರಶಿನ ಹಾಕ್ತೀವಿ. ಸ್ವಲ್ಪ ಅರಶಿನ ಹಾಕ್ಬೇಕು. ಮತ್ತೆ ಗ್ಲಾಸ್ ತೊಳೆದು. ಯಾನ್ ಕನ್ನಡ ಈರು ಬಲ್ಲಕ್ಕನೆ ಒಂದೊಂದಿಲ್ಲ, ತುಳುಟುಂದು ಯಾವೆ ಮಂಜುಳ ದೊಡ್ಡಿ. ಅದನ್ನು ತಿರುಗಿಸ್ಬೇಕು. ತಿರುಗಿಸ. ನಾನು ವಿಡಿಯೋ ಮಲ್ತೆ, ನಾನು ಏರ್ ಪಾತಿನ ಬರ್ತ ನೂತ್ತು ಜಿಂಗ್. ಅವಾರ್ ದೇಪುಜರ. ಅದಿನ ದಾರಿ ಫನ್ ಪೆರ. ಕೇರ್ ಮಾಸ್ಟರ್ ಅವನ್ನ. ಹಾ, ಕೈ ಮಾಡ್ತಾರೆ. ಬೊಕ ದೇಪರ ಬೊಕ. ಉಪ್ಪು ಏತ್ ಬರಡು? ಉಪ್ಪು ಒಂದು ದೊಡ್ಡ ಮಾಡಿ ಬೊಕ ವಾಡನ್ನ ಕುಡಿದು ಮಾಡು. ಮೂಲು ಗ್ಯಾಸ್. ಯಾನ್ ವಿಡಿಯೋದ ಕೆಟ್ಟಿದೆ ನನ್ನ ಮೊಕಲ್ ಆಪತ್ತು. ಗ್ಯಾಸ್ ಗ್ಯಾಸ್. ಗ್ಯಾಸ್ ಅಷ್ಟು ಆಗುವಾಗ ಗ್ಯಾಸ್ ಖಾಲಿ ಆಯ್ತು. ಅಷ್ಟು ಬನ್ನ ಗ್ಯಾಸ್ ಎಕ್ಕಾಡು ಬನ್ನ. ಗ್ಯಾಸ್ ಬಂದಾಯ್ತು, ಅರೆ ಪಜ್ಜಿ ಕೋರಿ ಆಯ್ತು. ಉಪ್ಪು ಉಪ್ಪು ರುಚಿಗೆ ತಕ್ಕ. ಬೆಚ್ಚ ಬಲೆ ಕುಡ್ಗ ಪಾಡ್ಗಾಯಿ. ಮುಂಜಿದ ಬೊಡಿ. ಹ್ಮ್. ಮುಂಚಿದ ಬದಿಗೆ ಹಾಕು. ಯಾವ ಗಮ್ಮತ್ತ ತುಲೆ ತೂದು ಪಾಡ್ಲಿ ಇವರ. ಸಾರಿ, ಖಾರ ಬೊಡು. ಹ್ಮ್, ಖಾರ ಬೋಡ ಅಂಚನೆ ಪಾಡ್ಲಿ ಪಾಡ್ಲಿ. ಪೂರ. ಪಾಡ್ಲಿ. ನಾನು ಪೂರ ಪೂರ ಹಿಡ್ದಕ್ಕ ಪೂರ. ಅವು ಒಂದು ಏನು, ಅವು ಒಂದು ಸಾಮಾನ ಪೊಡಿ, ಪೂರ ಸಾಮಾನು. ಸುರೇಶ್. ಇದು, ಪುಳಿತ ನೀರು ಪಾಡ್ಲಿ. ಪುಳಿತ ನೀರು ಕನರ ಉಂಡು. ಒಂದು ಚಿಕನ್ ಮಸಾಲ. ಒಂಜಿ ಚಿಕನ್ ಮಸಾಲ. ಕೋರಿದ ಬರೋಡ ತಾಡೆ ಯಾ ಒಂಜಿ. ಈತ ಪುಳಿ. ಕುಜರ ಕುಜರ ನೀನು. ಹ್ಞೂ ಯಾವ. ನೀರು ಮಾಡಿರ್ತೀಯ? ನೀರು ಒಂಚೂರು ಪಾಡ. ಪುಲಿ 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 ಪುಲಿ. ಅಣ್ಣ. ಪುಲಿ. ಹಾಂ. ಮತ್ತೆ ಬತ್ತದ ಹಿಂಗೆ ಲಿಂಕ್ ಪೂರ ಬರೋಡ ವಾಟ್ಸಪ್. ಹ್ಮ್. ಕೆಲವು ಕಡೆ ಬಿಡ್ತಾರೆ. ನೀರು.